ಇದೇ ಏಪಲ ಅವು ಬೇಲೆ ಆಡು ಉಂದು ಬೇಲೆ ಆಡು ಪನ್ಪರತ ಎಂಕ್ ಉಲ ಏತ್ ಬೇಲಂಡು ಇರೆ ಗೊತ್ತುಂಡ ಮಾತ ಬೇಲಲ್ಲಿ ಈಯೇ ಮಲ್ಪುನಿ ಯಾನ್ ದಾಲ ಮಲ್ಪುನನೇ ಇಜ್ಜತ ಏತ್ ಬಂಗ ಉಲಾಯ್ದ ಬೇಲೆಂದು ಎಂಕ್ ಮಾತ್ರ ಗೊತ್ತು ಇರೆಗೆಂಚ ಗೊತ್ತು ಇಲ್ಲಲ್ದ ಜವಾಬ್ದಾರಿ ಪೂರ ಈಯೇ ತೂವನ್ನ ಲೆಕ್ಕ ಮಲ್ಪುವ ಮುಕುಲ್ತಾದಯ ಲಡಾಯಿ ಮಲ್ಪುನಿ ಯಾ ಮುಲ್ಪರ್ದು ಇತ್ತೆ ಎಸ್ಕೇಪ್ ಆಪನೆ ಡಿಜ್ಜಿಂಡ ನನ್ನ ಸೇರ್ಸದ ಎಂಕ್ ನೆರ್ಪೇರು ಉಂತು ಈ ದೂರ ಪೋಪುನಿ ನಿಕ್ಕ ಗೊಬ್ಬುನ ಒಂಜೆ ಬೇಲೆ ಆತ ಪೀಸ್ ಕಟ್ಟದ ಆತ ಮಲ್ಲ ಶಾಲೆಗೆ ಸೇರ್ಪದಲ ಒಂಜಿ ಓದು ನಾನೆಜ್ಜಿ ಏಪ ಉದ್ದಾರ ಮಲ್ಪರೆ ಈ ಉದ್ದಾರನೆ ಮಲ್ಪಯ ನಿಕ್ಕ ಕಾಂಡೇರ್ದ ಬಯ್ಯ ಮುಟ್ಟ ಮೊಬೈಲ್ ಒತ್ತು ನಾ ಒಂಜೆ ಬೇಲೆ ಆಗ್ತಂದೆ ಬುಕ್ ದಾಲೆಜ್ಜಿ ಪೂರ ಈಯೇ ಕಲ್ಪದಿನಿ ಬುದ್ಧಿ ಆಯಗ್ ಏ ಅಮ್ಮ ಯಾನೆಂಜಿನ ಅಂತೆ ಎಂಕದಾಯ ನೆರ್ಪಾರ್ ಪೊಕ್ಕಡಿ ಜಂದೆ ಈ ಎಂಕೆ ಎದುರು ಪಾತೆರ್ರಾವ ಬೊಕ್ಕ ದಾಲ ಮಲ್ಪಯ ಅಮ್ಮ ಯಾನೊಂಜಿ ನಿಕ್ಲಿಗ್ ವಿಷಯ ಪಾನೊಡಿತ್ತಂಡು ದಾದಾ ದಾದಾ ಪನೇರ ಬತ್ತೀನಿ ಎಲ್ಲ ಎಂಕ್ಲೆಗ್ ಶಾಲೆ ಸುರು ಅಂದ ಈತನೆಟ ರಜೆ ಕೊರ್ದು ಇತ್ತೆ ಅಂಡಲ್ಲ ಶಾಲೆ ಸುರು ಮಲ್ತೇರು ನನ್ನ ಬುಕ್ಕು ಬ್ಯಾಗ್ ಪೂರ ಓಲ್ದಿತ್ತ ಐನ್ ದೆತ್ತದಿಲ್ಲ ಎಲ್ಲ ಪೋನ ಬೊಕ್ಕ ನಾಡ್ ನತ್ತು ದುಂಬುದ ಬುಕ್ಕು ಬ್ಯಾಗ್ ಓಂಡು ಪೂರ ಅಟ್ಟೋಗ್ ಪಾರ್ದೆ ಶಾಲೆ ಸುರು ಅಪ್ಪನ ನಿಜ್ಜಿ ಪಂದು ತೂಲೆ ಈರ್ ನಮಗೆ ಬುಕ್ಕುನು ಪೂರ ಅಟ್ಟೋಗ್ ಪಾಡ್ದೆಗೆ ನನ್ನ ಪೊಸತ್ತೆ ಅವಡತೆ ಈರೆ ದೆತ್ತುಕೊರ್ಲೆಲ್ಲ ತಂದ್ಬೋದು ಆಂಡ್ ಮುಗೀಂಡ್ ನನ್ನ ಪೆನ್ ಇಜ್ಜಿ ಪೆನ್ಸಿಲ್ ಇಜ್ಜಿ ಲಬ್ಬರ್ ಇಜ್ಜಿ ಪೂರ ಇಜ್ಜಿ ಎನ್ನ ತರತ ಮಿತ್ತೇ ಪಾಡುವರು ನನ ಅಂತೂ ಒಂಜಿ ಪೊರ್ತೆಂಗು ಕುಲ್ಲರ ನೆಪ್ಪಂದು ಈತ್ನೆಟ ಲೇಟ್ ಲಕ್ಕೊಂದಿತ್ತೆ ನನ ಟಿಫಿನ್ ರೆಡಿ ಮಲ್ಪೊಡು ಹಬ್ಬ ಏತ್ ಬೇಲುಂಡು ನನ ಬರೆಯರೆ ಪನುಡು ಬರೆಲ ಬರೆಲ ಅಂದ್ ಏ ಪಾಯದ ಕುಲ್ದೆ ಬರೆಯರೆ ಇಜ್ಜಿ ಯಾನ್ ಪಂಡಿಜನ ಏಪ ಉದ್ದಾರ ಮಲ್ಪೆರೆ ಪೂರ ನಿನ್ನ ಬುದ್ಧಿ ಈ ಲೇಟ್ ಲಕ್ಕು ನೆಡ್ದಾದ್ರ ಆಯ್ಲ ಲೇಟೆ ಲಕ್ಕುನಿ ನನ್ನ ಶಾಲೆ ಪೋನಾಗ ಎಂಚ ಬೇಗ ಲಕ್ಕವನ ದೇವರಿಗೆ ಗೊತ್ತು ಅಮ್ಮ ಈ ದಾಯಿ ಮಂಡೆ ಬೆಚ್ಚವನ್ಪರು ಎಲ್ಲ ಶಾಲೆ ಸ್ಟಾರ್ಟ್ ಅಂಡ ಎಲ್ಲನೆ ಪಾಠ ಮಲ್ಪುಜಿರು ಎಲ್ಲ ಪೊಕ್ಕಡಿ ದಾಯಿ ಪೋಪುನಿ ಪೂರ ಕ್ಲೀನ್ ಮಲ್ಪೆರೆ ಇಪ್ಪುನು ಪೂರ ಸೆಟ್ ಆದಾನಾಗ ಒಂಜಿ ವಾರ ಆಪುನು ನಮ್ಮ ನಾನು ಒಂಜಿ ವಾರ 10 ಗಂಟೆ ಮುಟ್ಟ ಜೆಪ್ಪುಗ ಲಕ್ಕು ನನ್ನೆ ಬರ್ಚಿ.